Hey guys, welcome to my new vlog. ಮತ್ತೆ ಒಂಚೂರು ಮತ್ತೆಲ್ಲ ಸೌಖ್ಯ ಮಾಡ್ತದೆ ಯಾನ ಸೌಖ್ಯಲ್ಲ ಸೊ ಯಾನಿತ್ತೆ ಪೇಟಿಟ್ಲೆ ಒಂಚೂರು ಈಗಲ ಕರೆಂಟ್ ಮತ್ತು ಪೊತ್ತಿಗೆ ಬೋತನ ಬಂದಿರ್ತದ ಸೊ ಒಂಚ ಏನ ರಿಪೇರಿ ಇವತ್ತಿನ ಅಂಚ ಪೈಪ್ ಮತ್ತು 11 ಜನ ಬೋರ್ಡ್ ಬಂದಿರ ಅಂಚ ಏನಿತ್ತೆ ಪೇಟಿಟ್ಟು ಒಂದಿಲ್ಲ ಅದ ಬಂಡ ಇತ್ತೆ ಪೈಪ್ ಕೊನೆ ಎರದು ಜನ ಬೋರ್ಡ್ ಬಂದಿದೆ ಅಂಚ ಗೊತ್ತಿರ ಅಂಚೆ ಕಡೆ ನಾನು ಲಾಗ್ ಮನ್ಕುಡು ನಿಂತೆ ಕಡೆ ಒಂಚೂರು ಬಿಸಿ ಇತ್ತೆ ಇಲ್ಲ ಅಡುಗೆ ಮತ್ತು ಸಾ ಮತ್ತು ಮಂತ ನಿಂತೆ ಬುಕ್ ಅದ ಬಂಡ ಅಮ್ಮ ತೋಟಕ್ಕೆ ನೀರು ಬಿಟ್ಟರೆ ತಿರು ಅಂಚದು ಇಂಕು ಆಯ್ಜಿ ಬಿಸಿ ಪುನಃ ಲಾಗ್ ಮಾಡ್ತಾರೆ ಅಂತ ಇತ್ತು ಚೂರು ಗ್ಯಾಪ್ ತಿಕ್ಕೊಂಡು ಅಂಚೆ ನೀವು ಮದಿಮೆ ಬಾರು ಅಂಚೆ ಅನ್ನ ರಜೆ ಮಂತನ ಓಕೆ ನೀ ಬೇಲೆಗ್ಲ ಬರ್ತಾ ಅಂದಿತ್ತೇವೆ ಬತ್ತೇರು ಏನು ಕುತ್ಕೊಂಡ್ ಲಾಗ್ನ ಕಂಟಿನ್ಯೂ ಅಂತ ಹೇಗಾಯ್ಸಿತೆ ಇಲ್ಲಡು ಒಂಚೂರು ಬೇಲೆ ಒಂದೊಂದು ಅಮ್ಮ ಐತೆ ಒಂಚೂರು ಕೊಡೆ ಬಜ್ಜಿ ಚಲೋ ಜಿತ್ತೈತಾ ಸೊ ಇನ್ನಿತ್ತೆ ಒಂದು ಪೆಜೊಂದಲ್ಲಿರು ಬುಕ್ಕಂದೆ ಫುಲ್ ಅದವು ವೈರಿಂಗ್ ತುಂಬ ಐಟಮ್ ಮತ್ತೊಂದು ಸೊ ಐತೆ ಅಂತೆ ಫಿದರ್ಡು ಫಿದರ್ ಮದಿಮೆಗೆ ಪೋವೆರಗು ಇನ್ನು ಮದಿಮೆಗೆ ಪೋಂದಿಲ್ಲ ಏರ್ನ ಮದಿಮೆ ಪಂಡ ಇನ್ಸ್ಟಾಗ್ರಾಮ್ಡು ನಿಕ್ಲು ತೂದಿಪ್ಪರು ಸೌಜಿ ಸಂಗೀತ ಬಂದು ಒಂಚೆ ಅಕೌಂಟ್ ಉಂಡು ಪಂಡಾರು ಪದ್ಯ ಮತ್ತು ಪನ್ಪೇರು ಆರ್ಕೆಸ್ಟ್ರಾ ಟೈಪ್ ಪಂಡ ಕೆಲವು ಈವೆಂಟ್ ಮತ್ತು ವಹಿಸೊಂದು ಅಕ್ಲ ಟೀಮ್ ಆದಿಪ್ಪಡು ಬೇತೆ ಕಡೆಗೆ ಪಂಡ ಮದಿಮೆ ಜಡ ಅದನ ಫಂಕ್ಷನ್ ಇತ್ತನ ಇಂಚಿನೆಗೆ ಮತ್ತು ಈವೆಂಟ್ ಒತ್ತೊಂದು ಇಂಚಿನೆಗೆ ಮತ್ತು ಸಾಂಗ್ ಪನ್ಯಾರ ಹೋಗ್ತಿರು ಅಂಚ ಆರ್ನ ಮದಿಮೇನಿ ಸೊ ಅಂಚ ಮರಣಿ ರೆಡ್ ಸರ್ತಿ ಪಂಡೇರು ಬಲೆ ಬಲೆ ಬಂದು ಏನು ಬೋರ್ಡು ನಿಂತೊಂತೆ ಬುಕ್ಕ ಏನ ನೆಕ್ ಪಂಡ ಯೂಟ್ಯೂಬ್ ಲಾಗ್ ತೋದು ಇಂಕ್ ಮೆಸೇಜ್ ಬಂದಿರ್ತಾರೆ ಇನ್ಸ್ಟಾಗ್ರಾಮ್ಗೆ ಸೊ ಅಂಚಾದ ಇಂಕ್ ಕಾಂಟ್ಯಾಕ್ಟ್ ಅಂಚೈತೆ ಮದಿಮೆಗೆ ಫಿದರೋಡು ಇಂಕ್ಲಿಗೆ ಒಂಚೂರು ದೂರ ಆಪು ಪಂಡ ಒಂಚ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಉಂಟದನ್ನ ಹರಿಹರ ಟೆಂಪಲ್ಗೆ ಸೊ ಇತ್ತೆ ಮಕ್ಕಳೊಟ್ಟಿಗೆ ಬೈಕಡ್ ಹೋಗ್ನ ಪಂಡ ಅವು ಬಸ್ಸದ ವ್ಯವಸ್ಥೆ ಆತಿಜ್ಜಿ ಹರಿಹರ ಅಂಚಿ ಸೊ ಐಕದು ಇತ್ತೆ ಬೈಕಡೆ ಓಡಾತಿ ಹೇಗೈಸ್ ಐತೆ ರೆಡಿ ಆದಂಡು ಏನು ಮರಣಿ ಅಕ್ಕನ ಎಂಗೇಜ್ಮೆಂಟ್ಗೆ ಪಾಡ್ನ ಡ್ರೆಸ್ಸೇ ಬಟ್ಟಿತ್ತೆ ಒಂಥರ ಫಿಟ್ ಅವನಿಚ್ಚಿ ಸಿಕ್ಕಿಲ್ಲ ಬುಕ್ ಅಂದು ಪಾಲಿಸ್ಟರ್ ಟೈಪ್ ಅದ ಮಸ್ತ್ ಇಷ್ಟ ಉಂಡು ಪಂಡತೆ 700 ರೂಪಾಯಿದ ಟಾಪ್ ಒಂದು ನಾ ಫ್ಯಾಮಿಲಿ ಡಿಪ್ನಲ್ಲಿ ಬರೋ ಸಾರಿ ಬಾಡ್ದಿತ್ತೀರಿ ನೋಡ್ತಿ ಚೂಟಿ ಬಾಡ್ತಾನ ಅಂಚ ಬುಕ್ಕಿಂಗ್ ಕಡೆ ಪೋಯ್ ಬುಕ್ಕಂಡು ಇಶೆ ಯಾಲ್ನ ಪಾಡ್ತು ಎಂದು ಅಂಚ ಬುಕ್ಕಂಜ ವಿಷಯದ ಪಂಡ ಯಾನ ಜೀವಿತ ಕೂತಾರನ್ನ ಲಾಗ್ ತಗೊಂಡಿಪ್ಪೆ ಇದಕ್ಕ ಕೆಲವು ಜನ ಲಾಗ್ ತಗೊಂಡಿಪ್ಪೆ ಅಂಚ ಆರು ಒಂಚಿ ಲಾಗ್ ಇಡಂದೇನ ಬಗ್ಗೆ ಬಂದಿತ್ತಾರೆ ಸೊ ಅದನ್ನ ಲಾಗ್ ತೂಯಿನೇ ಏನಂದೇನೋ ಆರ್ಡ್ರ್ ಮಂತದೆ ಸೊ ಒಂದು ಬೆಲ್ಲವಿಟ್ಟದಗ್ಲ ಪರ್ಫ್ಯೂಮು ಒಂಜಿ ಬಾಡಿ ಲೋಷನ್ ಎರಡಕ್ಕೊಂದು ಪರ್ಫ್ಯೂಮು ಸೊ ಮಸ್ತ್ ಶೋಕುಂಡು ಬಂದಿತ್ತೇರು ಆರ್ಡ ರೇಟ್ಗೆ ಎಂದಿತ್ತೆ ತೂಕ నేను ಓಪನ್ ಮಾಡ್ತದೆ ಬುಕ್ ಓಪನ್ ಆಗಿರ್ತೇನೆ ಬುಕ್ ಸಿಕ್ಕಿ ಕೋಪಲ ಕನ್ನಡ ಒಂದು ಮಸ್ತ್ ಮಲ್ಲುಂಡು ಒಂದಕ್ಕೆ ಒಂಜೆಗೆ 250-300 ಇಂಚ ಕೊರಡವು ಬಟ್ ಏನು ಪರ್ಫ್ಯೂಮ್ದ ಬಾಡಿ ಲೋಷನ್ದ ಸ್ಮೆಲ್ ತೂತುಜಿ ನೆತ್ತ ಮಸ್ತ್ ಡಿಸ್ಟರ್ಬೆನ್ಸ್ ಉಂಡು ಗೈಸ್ ಭಯಂಕರ ಏನು ഞാൻ അതിನ ಮೀಶೋಡು ಕಮೆಂಟ್ಸ್ ಮಾತ್ರ ತೂದಿಪ್ಪೆ ಬೊಕ ಸ್ಟಾರ್ ಎತ್ತು ಕೊಡ್ತೀರಿ ತೂದಿಪ್ಪೆ ತೂನಾಗ ಮಸ್ತ್ ಡೆಡ್ ಕಮೆಂಟ್ಸ್ ಇತ್ತು ತುಕ ಡೆಡ್ ಉಂಡು ಯಾನ ನೆಕ್ ತುಂಬ ಬೆಲ್ಲ ಇಟ್ಟದಕ್ಲ ಒಂದು ಮಂತಿತ್ತೆ ಪಂಡ ಒಂಜಿ ಇಂದು ಬತ್ತಿತ್ತು ಪೋಸ್ಟ್ ಎಡ್ಡೆಡ್ಡೆ ಪರ್ಫ್ಯೂಮು ಓಮ್ ಅಂತ ಉಂಡು ವಿಮೆನ್ಗೆ ಅಂದು ಇಟ್ಟು ತೂನಾಗ ಒಂಜಿ 4 ಇತ್ತುಂಡು ಐನ ಸ್ಟಾರ್ಡ್ ಬಾರ್ದಿತ್ತೆ ಐನ ಬುಕ್ ಮಿನಿ ಸ್ಕ್ರೀನ್ ರೆಕಾರ್ಡ್ ಮಾಡಿ ತಜ್ಪವೆ ಎಲ್ಲ ನನಗೆ ಅದೇ ತೊಗೊಂಡಿತ್ತಂಡ ನೆಕ್ಸ್ಟ್ ನಿನ್ನ ತೂಕ ವಾವ್ ಒಂದು ಏನ ಜೀವಿತ ಕೂತಾರನ್ನ ವೀಡಿಯೋ ತೊಯ್ದು ತೊನ್ನ ಎಲ್ಲ ಸ್ಟಾರ್ಟ್ ಮಾಡ್ದಿತ್ತೆ
ಇಟ್ಕೊಂಡು ಯಾನ್ ಲೈಕ್ ಮಂತ್ ನೆಂಚಿನ ಇಂಕೊಂಥರ ವೆನಿಲಾ ಫ್ಲೇವರ್ ಚಾಕ್ಲೇಟ್ ಫ್ಲೇವರ್ ಆ ಟೈಪ್ ಪುಡಿಂಗ್ ಅಂಚೆತ್ತ ನಂಗೆ ಖುಷಿ ತರವೇನ ಇರಲಿ ಇಟ್ಕೊಂಡು ಓಕೆ ನಾನು ನಮ್ಗೆ ಇದಾಡ್ದು ನಿಮ್ಮ ಬುಕ್ ಏನು ಪಾಡ್ದೆ ಸರಿ ಇದೆ ಸರಿ ಕಟ್ ಪಾಡ್ದಿಚ್ಚು ಜಸ್ಟ್ ಇಂಕ ಮಸ್ತ್ ಆಸೆ ಉಂಡು ಪಂಡ ಏನಾಡ ಪರ್ಫ್ಯೂಮ್ ಒಂಜಿ ಸರಿ ಕಟ್ಟಿದ್ಜಿ ಇಂಕ ಅಂಚಿ ಚಿಕ್ಕಿ ಕೊಟ್ಟು ಒಂಜಿ ಉಂಡು ಒಂಚ ಒಂದೆ ತೊಂಕೊಪಂಡ ಉಂಡು ಮತ್ತೆ ಫಸ್ಟ್ ನಮ್ಮ ಹೋಳು ನೋಡೋದಿಲ್ಲ ಫಸ್ಟ್ ನಿಮ್ಮ ಪಡ್ಕ ಬಾ ನೆಂಚೂರು ಫಾಸ್ಟ್ ಮಾಡ್ತಾನೆ ವಿಡಿಯೋ ಪಾತಿರುಚಿ ಮಿಡ್ಲ್ ಬಾ ಏನಿದೆ ಅಲ್ಲ warna ಜಾಗ ಅಂದ್ರೆ warna ಬಿಟ್ಟು ಬರಂದು ಬರಂದು ಆಯ್ತು Ini ya? Tahu kan? Bukan.
ತಿನ್ನಿಪೆ ಹೇ ಗೈಸ್ ನಮ್ಮೈತೆ ಬಿದ್ದಾಡ್ಯಾ ನೀನು ಇಂಚ ಕಟ್ಟಣ ಒಂದು ಇಜ್ಜಂಡು ದೈ ಬಂಡ ಇಂಚ ಕಟ್ಟಣ ಬೈಕಡೆ ಹೋಗುಣತ ಸೊ ಅಂಚದು ಸೆಕೆ ಆತಾವ ಬಂದಂದಾಂಡು ಬುಕ್ಕ ಅಲ್ಲ ಹಾಲ್ಡವು ಬುಕ್ಕ ಒಂಜಿ ಗಿಫ್ಟ್ ಪತ್ತೊಂದೆ ದಾದ ಬಂಡ ಯಾನು ದೆನ್ ಒಂಜಿ ಬಟರ್ ಫ್ರೂಟ್ದು ದೈ ಕೊರಡು ಒಂದಿತ್ತೇವ ಈ ಪಂಡ ಇಡಮುಟ್ಟ ಎಂಕ ಗೊತ್ತು ಜಂಚ ಕೊರನವು ಬುಕ್ಕ ಫಲ ದೈ ದಾನ ಕೊರಂಟ ಎಡ್ಡೆ ಅಂದ ಮನಸ್ಸು ಗಂಡು ಅಡ್ದು ಅಮ್ಮ ಅಂಡೇರು ಬುಡ್ಚಿಂದು ನಿಕ್ಲಿ ಪಲ್ಲೆ ಫ್ರೂಟ್ಸ್ದ ದೈ ಮತ್ತು ಹುಡುಗಿರೆ ಕೊರಲ್ಯ ಎಡ್ಡೆನಾ ಅಂದು ಬನ್ನಿ ಗೊತ್ತಂಡ ಈಗ ಒಂಚು ಕಮೆಂಟ್ ಮನ್ಪ್ಲೆ ಅಂಚ ಐತೆ ನಾನು ಬಿದ್ದಾಡಿಯೆ ವೆಯ್ಟ್ ಮಾಡ್ತಂದಿರ್ಲಿಕ್ಕೆ ಅಂಚ ಸಿಂಪಲ್ ಅದೇ ರೆಡಿ ಏನ ಒಂಜಿ ಬಫ್ದಿತ್ತದು ಒಂಜಿ ಕ್ಲಿಪ್ ಆಡ್ತು ಬಿಡಿಯೆ ಬಚ್ಚನ ದೇವರ ಇಂಚಿನ ತುಂಬುಂದು ಇತ್ತಿನ ಬೇಕಾರು ನೆಂಕು ಆಂಡ್ ನಾನು ಬಿದ್ದಾಡ್ನು ನಾನು ಏನು ಸೊ ಅದಿಟ್ಟು ಫೋನಾಗಿ ಇಜ್ಜಂಡು ಹಾಲ್ಡು ವೀಡಿಯೋನ ಕಂಟಿನ್ಯೂ ಅನ್ಪೆ ಬಾಯ್ ಗೈಸ್ ಹೆಂಗ್ಲಿದ್ದ ಹೋಗಲ್ಲ ಈ ಕಲ್ಪ ಸಾದಿ ಬಿಟ್ಟುಂಡು ಬಟ್ ಬಸ್ ಫೆಸಿಲಿಟಿ ಅದು ಕಮ್ಮಿ ಅಂಚಿಗೆ ಅವರ ಬೈಯದು ಕೊಂಚ ಮಧ್ಯಾಹ್ನಗಿರ್ಬೋದ ಕಮ್ಮಿ ಬಸ್ ಸ್ವಚ್ಛತೆ ಬೈಕ್ ಈಗ ಅಂಚಿ ಪ್ರೇಮ್ ಹೋಗ್ನ ಕಮ್ಮಿ ಅಂಚಿ ರಿಲೇಟಿವ್ಸ್ ಇಲ್ಲರೆ ಚಿಕ್ಕಿನೆಲ್ಲ ಅಂಚಿ ಕರ್ಮಗಾರ ಹೆಡ್ಡುಕ್ಕ ಒಂಚಿ ರೆಡ್ ಒಂಚಿ ಅಚ್ಚಿನಾಗಲಿ ಎಲ್ಲೂ
ಹೇ ಗೈಸ್ ಎಂಕ್ಲ ಇಲ್ಲಾಗ ರೀಚ್ ಆಯ ಸೊ ವನಸ್ ಮತ್ತು ಎಡ್ಡಿತ್ತುಂಡು ವನಸ್ ಮತ್ತು ಮಂತದ್ದು ಐತೆ ಬತ್ತ ಖುಷಿಯುಂಡು ಅಕ್ಲೆಗ್ ಶಾಕ್ ಅಂಡವ ಯಾನ್ ಪೋಪೆನ್ ಎಂತಿ ಜನದನ್ನ ಬೊಕ ಕೋಡೆತ್ತ ಮೊರನಿ ಮೆಹಂದಿ ಗೊಂಚಿ ದಿನ ದುಂಬು ನಾನು ಎಲ್ಲಾರು ಮೆಸೇಜ್ ಬಂದು ಪಂಡೇರು ಬಲ್ಲೆವ ನೆನ್ಪುಡು ಇಲ್ಲ ಮೆಹಂದಿ ಇನ್ಪುರ ಪಂಡೇರು ಸೊ ಈ ಜನ ನಾನು ಪೋಡು ಬಂದು ನಿಂತು ಇತ್ತೆ ಬೆಕ್ಕಿಡು ಬತ್ತಂದು ಕೂಚಲ್ ಪುರ ಇಂಚು ಪುರ ಆತಂಡು ಎಕಡ್ಲಂಚನೆ ಪೋನಾಗ ಶೋಕಿತ್ತೆ ಬುಕ್ಕ ಅಲ್ಲಿ ಸ್ಟೇಜಿಗೆ ಪೋನಾಗ ಒಟ್ರ ಸೇದಿತ್ತಂಡು ಅಂಜ ಅರೆಗವೇ ಶಾಕ್ ಆದ ಬಲ್ಲಿ ಅವ ಬುಕ್ಕ ಸುಖ ಪಾತಿರು ಬರ್ಪೇನಂಡೆ ಬುಕ್ಕ ವನಸ್ ಮಂತ ಬತ್ತ ಈಗ ಪದ್ರಾಡರಿಗೆ ಹೋಯ್ನಾಯ್ತು ಗಂಟೆ ಉಂಡು ಗಂಟೆ ನೆಟ್ಟು 2:26 ಅಂಡು ಎಂಕ್ಲೆ ಇವಾಗ ಪೈಪ್ ಲಾರಿತ್ತುಂಡು ಒಳ್ಳುಂಡುತ್ತಲೆ ಐನು ಬರೋದಿತ್ತದು ದೆತ್ತೊಂದು ಬತ್ತಿನ ಅಂಚ ಫಸ್ಟಿಗೆ ಚೇಂಜ್ ಅವಡು ಬುಕ್ಕ ದಿಕ್ವಾಯ್ ಹೇ ಗಾಯ್ಸ್ ಎಂಕ್ಲಿಗೆ ಬರೀತಿಲ್ಲದ ಆಂಟಿ ಒಂಜಿದ ಅದನ್ನು ಸ್ಪೆಷಲ್ ರೆಸಿಪಿ ಅಂತದ್ದು ಕೊಡ್ತೀರಿ ತುಯ್ಯರ ಒಂಥರ ನೆಯ್ಯಿ ಹಪ್ಪತ್ತೆಲ್ಲ ಕೊಂಡು ಕೆತ್ತಿಬಾರ್ದಿರಿಗೆ ದಾದಂದು ಗೊತ್ತುಜಿ ಅಂಚ ನೆನೈತೆ ಒಂಜಿ ಒಂಚೂರು ಬುಕ್ಕ ಟೇಸ್ಟ್ ಮಾಡ್ತಿದ್ರೆ ಪನ್ಪೆ ಹೆಂಗಿತ್ತವ್ರು ಅಂಗಡಿ ಪೇರುಂಡು